हाय गाइस ಮಾತೆಲ್ಲ ಎಂಚೊಲ್ಲರೆ ಯಾನ್ ನಿಕಲ ಹೋಸ್ಟ್ ಇನಿ ಯಾನ್ ನಿಕ್ಲೆ ದಾಯ್ತ ಕಂಟ್ರೋಲ್ ಎಂದು ಮಂಡ ಸತ್ಯ ಬಂಪೆ ನೆಡ್ದು ಸುಮಾರು ಸರ್ತಿ ಯಾನ್ ವಿಡಿಯೋ ಅನ್ಕೊಡು ಅಂತ ಒಂದಿತ್ತೆ ಆಂಡ ವಿಡಿಯೋ ಅನ್ಪರ್ನೇ ಒಂದಿತ್ತೆ ದಾಯ ಅನ್ಕೊಂಡು ಗೊತ್ತಿಜ್ಜಿ ದಯಪಡ ನಾನು ಇಂಕ್ ಕ್ಯಾಮ್ರಾದ ಎದುರು ಬತ್ತ ಪಾತಿರ್ನಿ ನಾನು ಫಸ್ಟ್ ಟೈಮ್ ಉಂಡು ಬೊಕ್ಕ ಇಂಚೆ ನಂಗಳ ಹೊಸ ವಿಡಿಯೋ ಟೆಕ್ನಾಲಜಿದ ಬಗ್ಗೆ ಬೊಕ್ಕ ಕೆಲವು ಇಂಚಿನ ನಾನು ಟೆಕ್ನಾಲಜಿ ಅತನ ಇಂಜನ ಈ ಅಪ್ಡೇಟ್ ಅವು ಕೂಡ ಬರ್ತೀನಿ ಬಗ್ಗೆ ನಿಖಿಲ ವೀಡಿಯೋ ಅನ್ಪೆ ದಾಯ ವೀಡಿಯೋ ಅನ್ಪೆ ಮಂಡನ ನಾನು ಸುರುಕು ದಾಯ ಮಂಡನ ನಮ್ಮ ಕನ್ನಡ ತಮಿಳ್ ತೆಲುಗು ಮಾತೆಟ್ಲ ಟೆಕ್ಕಿಂಗ್ ಚಾನಲ್ ಉಂಡು ಆಂಡ ತುಳುಟು ಟೆಕ್ ಚಾನಲ್ ಭಾರಿ ಕಮ್ಮಿ ಇಪ್ಪುನ ಅಂಚದ ಟೆಕ್ ಚಾನಲ್ ಯಾ ಮಂಪುಡೊಂದು ಎನ್ಕೊಂಡಿ ಏನ ಬೇರೆ ಚಾನಲ್ ಉಂಡು ಬಟ್ ಟೆಕ್ ಚಾನಲ್ ಮಂಪುಡು ಏನು ಆಸೆ ಐದು ಸಲ ಟೆಕ್ ಚಾನಲ್ ಮಂತೊಂದುಲ್ಲೆ ಬೊಕ್ಕ ಇನ್ನಿದ ವೀಡಿಯೋ ಹಿಡಿತೆ ನೆಕ್ಸ್ಟ್ ವೀಡಿಯೋಡು ನಿಕ್ಲೆಗ್ ಬೇರೆ ಬೇರೆ ಟೈಪ್ದ ಇನ್ಫಾರ್ಮೇಷನ್ ಅತ್ತಂಡ ಒಂಜಿ ಅಪ್ಡೇಟ್ ಬೈದಿನ ಅತ್ತಂಡ ಟೆಕ್ನಾಲಜಿ ಬೈದಿನ ಇಂಜನ್ಲ ಪಂಡ ಮೊಬೈಲ್ ರಿವ್ಯೂ ಅಂಚಿತ್ನ ಪೂರ ಅವೇನು ಪೂರ ನಿಕ್ಲಿನ ಎದುರು ಮನ್ಪರೊಲ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಈತ್ ಬಂದು ಈಗ ಗೊತ್ತಾಗುದಿಲ್ಲ ದಯವಂತ ಜಾಸ್ತಿ ಪಾತ್ರ ಓಕೆ ಬಾಯ್.